ನಿಕಲೆಗ್ ಉಂದು ತೋಜಾರೆ ಇತ್ತುಂಡು ಉಂದೇನೆ ಗೊತ್ತುಂಡತ್ತೆ ಸೇಮೆದ ಮುಟ್ಟು ನಮ್ಮ. ಹಾಯ್ ಮಾತೆರೆಗ್ಲಾ, ಇನಿ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಕಾನೆರ್ದಿಂಚಿ ಒಂತೆ ಬರ್ಸನೆ ಉಂಡು, ಬರ್ಸನೆ ಜಾಸ್ತಿಯೇ ಪಂಡ ಬುಡಂದೆ ಬರೊಂದುಂಡು, ಪನ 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 ಬರ್ಸ ಬರೊಂದೇ ಉಂಡು. ಅಂಚ ಕೆಲವು ಸಮಯದಿಂಚಿ ದೆಂಪು ದೆಂಪು ಇತ್ತಿನ ಇತ್ತೆ ಒಂಚೂರು ಬರ್ಸ ಬರ್ಪುಂಡು, ಒಂಚೂರು ಎಡ್ಡೆ ಆವು. ಬೆಂತಿನಗಲೆ ಪೂರ ನೀರಾವು ಕಂಡೊಗು. ಅಂಚ ಸಮಯ ಬರಡ್ ಬಂದ್ ಬರ್ಸ ಯಾನ್ಲ ನಟ್ಟುಂಡು ದೇವೆರೆಡ. ದಾಯೆ ಪಂಡ ಬರ್ಸ ಬತ್ತುಂಡ ನಮನ ಒಂಚೂರು ಬುಲೆ ಎಡ್ಡೆ ಆವು ಪಂದ್. ಅಂಚ ಬರ್ಸ ಇನಿತ ತೂವನ ಒಂಚೂರು ಖುಷಿ ಆವೊಂದುಂಡು. ತೋಜವೆ ನಿಕಲೆ ಪಿದಯ್ಡ್ ಬರ್ಸ ಎಂಚ ಬರೊಂದುಂತುಲೆ. ಪನಿ ಪನಿ ಬರ್ಸ ಬರೊಂದುಂಡು, ನೀರು ಬೂರೊಂದೇ ಉಂಡು, ಇಂಚನೆ ಉಂಡು. ಕಾಂಡೆರ್ದಿಂಚಿ ಚೂರು ಬೊಲ್ಕಿರ ಆಪುಂಡು, ಬೊಲ್ಕಿರ ಆತುಜಿ ಪಂಡ ಬರ್ಸ ಚೂರು ಬುಡೊಂದಿತ್ತುಂಡು ಕೂಡ ಅಂಚನೆ ಬರೊಂದಿತ್ತುಂಡು, ಅಂಚ ಬರೊಂದೇ ಉಂಡು. ಕಂಡೊಲೆಗ್ ಎಡ್ಡೆ ನೀರಾವು ಇಂಚ ಬರ್ಸ ಬಿನಿ ಬತ್ತುಂಡ. ಬಯ್ಯಾಂಡ್ ಇತ್ತೆ ಗಂಟೆ 6:45 ಆವೊಂದು ಬತ್ತುಂಡು. ನನ ಕತ್ತಲೆಗ್ ಒಂತೆ ಬರ್ಸ ಇಪ್ಪು ಅದಾನೆ ಇನಿ. ಕುಲೆನ ಮಾಮಿಲ ಮೀದ್ ಪೂರ ಬತ್ತುದು ಕುದೋಂದೆರ್. ಒಂಚೂರು ಕಾರ್ ಪೂರ ಎಣ್ಣೆ ಪೂಜೊಂದುಲ್ಲೆರ್. ಉಮಿಲ್ ಚುಚ್ಚುಂಡು ಅಂದ್ ಬರ್ಸ ಅನ್ನಗ ಒಂಜೊಂಜಿ ಉಪ್ಪುಂಡತೆ. ನಿಕಲೆಗ್ ಎಂಕ್ ನಿಕಲೆಗ್ ಉಂದು ತೋಜಾರೆ ಇತ್ತುಂಡು, ಉಂದೇನೆ ಗೊತ್ತುಂಡತೆ ಸೇಮೆದ ಮುಟ್ಟು, ನಮನ ಓಲ್ಡ್ ಸೇಮೆದ ಮುಟ್ಟು. ದುಂಬು ಪೂರ ನೆಟ್ಟೆ ಸೇಮೆದಡ್ಡೆ ಮಲ್ತೊಂದು ಇತ್ತಿನಿ. ಬೊಕ್ಕ ಉಂದು ತೂವರೆಲ ಏತ್ ಪೊರ್ಲುಂಡು ತೂಲೆ. ಒಂಚೂರು ಡ್ಯಾಮೇಜ್ ಆತುಂಡು ನೆಕ್ ಮಸ್ತ್ ಎನ್ನ ಕಳನ ಅಜ್ಜಿನ ಕಾಲದಾಗೆ ಉಂದು. ಅಂಚಾದ್ ಒಂಚೂರು ಪಂಡ ಪೋತುಜಿ, ಪೋರೆ ಬಲ್ಲಿಂದೆಟ್ ಒಂಚೂರು ಕಟ್ಟುದೆರ್. ಬೊಕ್ಕ ಶೋಕುಂಡು ಮರಣಿ ಮುಲ್ ಮಲ್ತ್ಲ ಇತ್ತೆರ್. ಅಂಚಾದ್ ಲಾಯ್ಕ್ ಆತುಂಡುಗೆ ಕೊನೊತೆರ್. ಸೇಮೆದಡ್ಡೆ ಪೂರ ಮಲ್ಪರೆ ಈಸಿ ಆತುಂಡುಗೆ ಗೊತ್ತುಂಡತೆ. ಇಂಚ ಓಲ್ಡ್ ಸ್ಟೈಲ್ದ ಇತ್ತೆದ ಪೂರ ಮಾಡರ್ನ್ ಬೇತೆ ಬೇತೆ ಸ್ಟೈಲ್ ಉಂಡತೆ. ಇತ್ತೆ ಉಂದೊಂಜಿ ಓಲ್ಡ್ ಎಂಕ್ಲ ಟ್ರೈ ಮಲ್ಪೊಡು ಪಂದ್ ಉಲ್ಲೆ ಯಾನ್. ಸೇಮೆದಡ್ಡೆ ಮಲ್ಪೊಡು ನೆಟ್ಟ್ ಇಂದ್ ತೂಕ ಮಲ್ತೆಡನೆ ಗನೊಟ್ಟು ಶೇರ್ ಮಲ್ಪುವೆ ಎಂಚ ಆತುಂಡು ಪಂದ್. ತೂಲೆ ಸೇಮೆದ ಮುಟ್ಟು ಏರ್ನ ಇಲ್ಲಡ್ ಉಂದು ಓಲ್ಡ್ ಮುಟ್ಟುಂಡು ಪ್ಲೀಸ್ ಉಂದೇ ಕೊಂಚ ಕಮೆಂಟ್ ಮಲ್ಪುಲೆ. ಏರ್ನ ಇಲ್ಲಡ್ ಪೂರ ಉಂಡು ಓಲ್ಡ್? ಇತ್ತೆದ ಪೊಸತ್ ಪೂರ ಬರ್ಪುಂಡತೆ, ನಮ್ಮ ಸ್ಟೀಲ್ ಕರ್ಬಡ್ ಪೂರ ಬೇತೆ ಟೈಪ್ ಉಂದೆತ ಲೆಕ್ಕ ಸ್ಟೇರಿಂಗ್ ಟೈಪ್ ದ ಗಾಡಿದ ಉಂದು ಲೆಕ್ಕ ಬುಡ್ಪಿನ ಬರ್ಪುಂಡತೆ, ಅವು ಅತ್ತ್ ಯಾನ್ ಪನ್ಪಿನಿ. ಇಂಚ ಟೈಪ್ ಏರ್ನ ಇಲ್ಲಡ್ ಇತ್ತ್ಂಡ ಎಂಕ್ ಕಮೆಂಟ್ ಮಲ್ಪುಲೆ. ಇತ್ತೆ ಎನ್ನ ಒಂಜಿ ಪುಚ್ಚೆ ಇಜ್ಜತೆ, ಇತ್ತೆ ನೆಕ್ಕುಲೆ ರಡ್ಡ್. ತೂಲ ತೂಲ ಇಯೇ ಇಯೇ. ನನೊಂಚೂರು ಜೋರು, ನನೊಂಚೂರು ಜೋರು. ಆಯ್ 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 ಆ ಕುಡುರ್ತು. ಓಲುಲ್ಲು ಓಲುಲ್ಲು ನಿನ್ನ ಪಾರ್ಟ್ನರ್? ಲೆಪ್ಪು ಲೆಪ್ಪು. ಅಲ್ಲ ಬತ್ತೀನಿ, ಅಲ್ಲ ಬತ್ತೀನಿ, ಅಲ್ಲ ಬತ್ತೀನಿ. ಇಲ್ಲ ಮುಳುಂಡು ಕುಡೊಂಜಿ. ಇತ್ತೆ ಒಂಜಿ ಬಾಣಲೆಗ್ ಒಂಜಿ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡೊಂಡೆ ಯಾನ್ ನೆಕ್ಕ್. ಬೊಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ನೆಯ್. ಇತ್ತೆ ನೆಕ್ಕ್ ಪೀರೆ ಉಂಡುತ್ತಲೆ ಕಟ್ ಮಲ್ತಿತ್ತಿನ ಒಂಜಿ ಅರ್ಧ ಪೀರೆ ದಾತ್ ಪಾಡೊಂಡೆ ನೆಕ್ಕ್. ಉಂದು ಚಟ್ನಿ ವರ ಟ್ರೈ ಮಲ್ಪುಲೆ, ಮಸ್ತ್ ರುಚಿ ಆಪುಂಡು ತೂಲೆ. ನೆಯ್ ಬೊಕ ತಾರೆದೆಣ್ಣೆ ಪಾಡೊಡು, ಬೇತೆ ಎಣ್ಣೆ ಪಾಡೊಡ್ಚಿ, ಅವು ಎಡ್ಡೆ ಆಪುಜಿ. ನೆತ್ತ ಟೇಸ್ಟ್ ಮಸ್ತ್ ಸೂಪರ್ ಆಪುಂಡು. ಇತ್ತೆ ಕಾಯಿ ಮುಂಚಿ ಪಾಡೊಂಡೆ ನೆಕ್ಕ್. ಕಾಯಿ ಮುಂಚಿ ಬದಲು ಕೆಂಪು ಮುಂಚಿ ಪಾಡೊಲಿ. ಶುಂಠಿಲ ಪಾಡೊಂಡೆ. ಚಟ್ನಿ ಒಂಚೂರು ಕಲರ್ ಚೇಂಜ್ ಆಪುಂಡು, ಕೆಂಪು ಆಪುಂಡು ಪಂದ್. ಬೊಕ ಟೇಸ್ಟ್ ದಾಲ ಪರಕ್ ಇಜ್ಜಿ, ರಡ್ಡ್ಲ ಸೇಮ್ ಆಪುಂಡು. ಚೂರು ಉಂದು ಬಾಡೊಡು ಆವೆ, ಉಂದು ಪೀರೆ ಉಂಡತೆ ಅವು ಸರಿ ಬಾಡೊಡು. ದಾಯೆ ಪಂಡ ಪಜ್ಜಿ ಅತೆ, ಐಕೋಸ್ಕರ. ಈಗ ಉಪ್ಪುಲ ಪಾಡೊಂಡೆ, ಪಕ್ಕ ಬಾಡುಂಡು. ಇತ್ತೆ ತಾರಾಯಿ ಒಂಜಿ ಚೂರು ಕಾಲ್ ಗಡಿತಾತ್ ತಾರಾಯಿಲ ಪಾಡೊಂಡೆ. ಅವು ಚಟ್ನಿ ನಿಕುಲು ಏತ್ ಬೋಡು ಅಂಚ ಪಾಡೊನ್ನೆ ತಾರಾಯಿ. ತಾರಾಯಿ ಪೂರ ಜಾಸ್ತಿ ಪಾಡೊಂದುಜಿ, ಚೂರು ಪಾಡ್ದಾದ್ ಉಂದೆನ್ ಒಂಚೂರು ಬಾಡವೊಡು. ಉಂದು ಚಟ್ನಿ ನಮ್ಮ ಕಡೆ ದೀಪತಿ ಸುಮಾರು ದಿನ ಹಾಲಪ್ಪುಜಿ. ಬೊಕ ಒಂಚೂರು ಪುಳಿ, ಉಂದು ಪುಲ್ಪನೆ ಆತಿನ ಚಟ್ನಿ. ಓಲ ಒಂಜಿ ನಮ್ಮ ಸಾರು ದಾಲ್ ಏನೆಲ್ಲ ಮಲ್ತಂದಾಂಡ ಐಕ್ ಎಡ್ಡೆ ಆಪುಂಡು ಉಂದು. ಚಪ್ಪೆ ಹಾಕಿನ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಐಡ್ ದುಂಬು ಒಂಚೂರು ಜೀರಿಗೆ, ಒಂಚೂರು ಕೊತ್ತಂಬರಿಲ ಪಾಡೊಂಡೆ ಅನ್ನೆಕ್. ಉಂದು ಪೊದ್ದಿನ ಸಾಮಾನು, ಅಂಚಾದ್ ಲಾಸ್ಟ್ ಪಾಡುನ್ ಯಾನ್. ಚೂರು ಬೆಚ್ಚ ಉಂಡು ಬಣಲೆ, ಐಕೋಸ್ಕರ ಖಾಲಿ ಮೂಪು ವಿನಃ ನೆಟ್ಟುದಲ ಮಸಾಲ ಪೊತ್ಪಾರ ಇಜ್ಜಿ, ದಯಪಂಡ ಪೊತ್ತು ದೀತಿನ. ಒಂದು ಚಪ್ಪೆ ಹಾಕಿನ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತದ್ ಗೆತೊನ್ವೆ. ಚಟ್ನಿ ರೆಡಿ ಆಪುಂಡದ ತೂಲೆ. ಚಟ್ನಿ ರೆಡಿ ಆತನ ಗ್ರೈಂಡ್ ಮಲ್ತೆ. ಬೊಕ್ಕ ಯಾನ್ ಕಾಯಿ ಮುಂಚಿ ಪಾಡ್ದಿದ್ದೆ, ಕೆಂಪು ಮುಂಚಿ ಪಾಡ್ದಿನ ಕಲರ್ ಚೇಂಜ್ ಆಪುಂಡು. ರೆಡಿ ಆಪುಂಡು. ನಿಕ್ಲು ಒಂದು ಟ್ರೈ ಮಲ್ತದು ತೂಲೆ, ಗಂಜಿಗೆ ಬಾರಿ ಶೋಕ್ ಆಪುಂಡು. ಅಂಚನೆ ಯಾನ್ ಇನಿ ಒಂಜಿ ನಿಕ್ಲೆಗ್ ಸುರುಟು ವಿಡಿಯೋ ತೂವೊಂದು ಕಂಟಿನ್ಯೂ ಒಂದು ತೂವೊಂದುಲ್ಲಾಡ್ ಗೊತ್ತಾಪುಂಡು. ಅಕಲೆಗ್ ಪಂದಿತ್ತೆ ಯಾನ್ ಸೇಮೆದಡ್ಡೆ ಮಲ್ಪುವೆ ಅಂಚ ಐಕ್ ರೆಡಿ ಮಲ್ತೊಂದುಲ್ಲೆ. ಒಂಚೂರು ನೀರು ಬೂರುಂಡು. ರಡ್ಡ್ ಕಪ್ಪುದಾತ್ ನೀರು ಪಾಡೊಂಡೆ, ರಡ್ಡರೆ ಕಪ್ಪು ಬೋಡು, ರಡ್ಡರೆ ಕಪ್ಪು ಚೂರು ಕಮ್ಮಿ ಪಾಡಿ ಇತ್ತೆ ತೂಲೆ. ಪಂಡ ಒಂಜಿ ಮುಕುಲಿದಾತ್ ನೀರು ಐಕ್ ಬೂರುಂಡು. ಅಂಚ ರಡ್ಡರೆ ಕಪ್ಪುದಾತ್ ನೀರು ಪಾಡೊಂಡೆ, ಒಂಚೂರು ಉಪ್ಪು ಬೊಕ್ಕ ಒಂಚೂರು ನೆಯ್ಯಿ ಪಾಡೊಂದುಲ್ಲೆ. ಉಂದು ಎನ್ನ ಕಸಿನ್ ಕೊರ್ನಿ ನೆಯ್ಯಿ, ಇಲ್ಲಡ್ ಮಲ್ದಿನನೆ, ಅಂಚನೆ ಪಾಡೊಂದುಲ್ಲೆ. ಬಾರಿ ರುಚಿ ಆಪುಂಡು ಅತೆಂದ್. ತಾರೆದ ಎಣ್ಣೆಲ ಪಾಡೊಲಿ, ಜಬೇತ ಎಣ್ಣೆಲ ಪಾಡೊಲಿ ನೆಕ್. ದಾಯೆ ಪಂಡ ಒಂದು ಸಾಫ್ಟ್ ಆದ್ ಲಾಯ್ಕ್ ಆದ್ ಹಿಟ್ಟು ಬರ್ಪುಂಡು, ಐಕೋಸ್ಕರ ಪಾಡೊಂದಿನಿ. ರಡ್ಡ್ ಕಪ್ಪುಡು ಸಪ್ರೇಟ್ ಸಪ್ರೇಟ್ ಆದ್ ತೂಲೆ, ರಡ್ಡ್ ಕಪ್ಪುಡು ಪಸೊಂದೆ ಉಂದು ಅರಿದ ಹಿಟ್ಟು. ಇತ್ತೆ ನೀರು ಒಂತೆ ನೀರು ಗುಳುಗುಳು ಕೊದ್ದೆರೆ ಇಜ್ಜಿ, ನೀರು ಹದೋಟು ಬೆಚ್ಚ ಆವೊಂದು ಬರ್ಪುಂಡು ಅದಗನೆ ಪಾಡ್ರೆ. ಬೆಚ್ಚ ಆವೊಂದು ಬೈದಿನಿ, ಹಿಟ್ಟು ಪಾಡೊಂದುಲ್ಲೆ. ಹಿಟ್ಟುನು ಒರಾನೆ ದೊರ್ಪೊಡ್ಚಿ, ಅವೆ ಫುಲ್ ಗಂಟು ಗಂಟು ಆಪುಂಡು. ಒಂತೆ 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 ಪಾಡ್ಲೆ, ಅದಗ ನಮಕ್ ಅವು ನೀರ್ದ ಹದಲ ಗೊತ್ತಾಪುಂಡು ಕರೆಕ್ಟ್. ಬೊಕ್ಕ ಹಿಟ್ಟುಲ ಲಾಯ್ಕ್ ಆದ್ ಸಾಫ್ಟ್ ಆದ್ ಉಂದು ಮಲ್ಪರೆ ಆಪುಂಡು, ಹದ ಮಲ್ಪರೆ. ಇತ್ತೆ ಪೂರ ಪಾಡುಂಡೆ ಚೂರು ಬಣಲೆಡ್ ಉಂದು ಬುಡೊಂದು ಬರ್ಪಿಲಕ ಆವೊಡು. ಅತ್ ಪೊರ್ತು ಒಂಚೂರು ಸ್ಲೋ ಗ್ಯಾಸ್ ದೀದ್ ಮಿಕ್ಸ್ ಮಲ್ತೊಂದು ಇಪ್ಪುಲೆ. ಅರಿ ಕಡೆ ಒಂಜಿ ಬಂಗನೆ ಇಜ್ಜಿ, ಅಂಚ ಸುಲಾಪೊಡು ಒಂಜಿ ಅನ್ ನಿಕಲೆಗ್ ಸೇಮೆದಡ್ಡೆ ಮಲ್ಪರೆ ತೋಜಾವುನು. ಇತ್ತೆ ಒಂದೊಂಜಿ ಬೇತೆ ಬಾಜನ ಪಾಡ್ದಿಗೆ ತೊಂಡೆ. ಉಂದು ಚಪ್ಪೆ ಆರೆ ಬುಡುಚಿ, ಜಾಸ್ತಿ ಬೆಚ್ಚ ಇಪ್ಪನಾನಿ ಉಂಡತಿ. ಉಂದೆನೆ ಇಂಚ ಹದ ಮಲ್ಪೊಡು. ಬೆಚ್ಚ ಆಪುಂಡು ಕೈಕ್, ಒಂತೆ ಕೈಕ್ ಬೆಚ್ಚ ಆನಗ ಒಂಜಿ ನಮ್ಮ ಐಡಿಯಾ ತೂವೊಡಾಪುಂಡು. ತೂಲೆ, ಹಿಟ್ಟು ಹದ ಮಲ್ತೊಂದು ಬತ್ತೆ. ನಿಂಗೆ ತೋಜಾವೆ ಇಂಚ ಯಾನ್ ಮಲ್ತೆ ಅಂದ್. ಬೆಚ್ಚ ದಾಯೆಗ್ ಆತುಜಿ ಬಂದು ಎಂಕ್ ಕೈಕ್. ಒಂಜ ಎಣ್ಣೆ ಪೂಜೋಡು ನಮ್ಮ ಕೈಕ್, ಇಜ್ಜಿಂದ ಅಂಡ ಉಂಡತೆ ಒಂಚೂರು ತೋಪುಡು ನೀರು ದೀವೊನೊಡು. ನೀರು ಕೈನ್ ಒಂಚೂರು ಮುರ್ಕಾವೊಡು, ಹಿಟ್ಟು ಹದ ಮಲ್ಪೊಡು. ಅದಗ ಬೆಚ್ಚ ಇತ್ತುಂಡಲ ದಾಲ ಆಪುಜಿ. ಇಜ್ಜಿಂದಾಂಡ ಮಸ್ತ್ ಬೆಚ್ಚೊಡು ಉಂದು ಕೈ ಪುಸುಕೊಯ್ಲಕ್ಕ ಅವು. ಇಂಚ ಯಾನ್ ಒಂಜಿ ತೋಪುಡು ಒಂಚೂರು ನೀರು ದೀದ್ ಕೈ ಗಲ್ಗೆ ಗೊರ ಐಕ್ ಮುರ್ಕಾವೊನು. ನೀರು ಪಾಡೊಡ್ಚಿ ಮಾತ್ರ ಖಾಲಿ. ಅದಗ ಒಂಚೂರು ಚಪ್ಪೆ ಆಪುಂಡತೆ, ಲಾಯ್ಕ್ ಆಪುಂಡು ಹಿಟ್ಟು ಹದ ಮಲ್ಪರೆಗ್. ಉಪ್ಪು ಪೂರ ನಮ್ಮ ಸುರುಟೆ ಪಾಡ್ದಿಪ್ಪದ ನೀರಿಗೆ, ಅಂಚಾದ್ದಲ ಉಪ್ಪು ಪಾಡೊಡು ಅವು ದಾಲ ಇಜ್ಜಿ. ಸಾಫ್ಟ್ ಆತುಂಡು, ತೂಲೆ ನಿಕಲೆಗ್ ಯಾನ್ ಹದ ಮಲ್ಪುನ ಅಂದಾಜು ಆವು. ಪೂರ ಹಿಟ್ಟು ಹದ ಮಲ್ತ್ ದೀಯುಂಡೆ. ಇತ್ತೆ ಸಾಫ್ಟ್ ಆತಿನಂದಲ ತೋಜಾವೆ ನಿಕಲೆಗ್. ಇಂಚ ಆವೊಡು. ಕೈ ತೂಲೆ, ಕೆಂಪು ಕೆಂಪಾಂಡ್. ಮಲ್ಲೆ ಚೂರು ನೀರು ದೀಂಡ ಕೂಡ ಸರಿ ಆಪುಂಡು. ಸೇಮೆದ ಮುಟ್ಟುಲ ರೆಡಿ ಮಲ್ತ್ ದೀಯೆ. ಇತ್ತೆ ಐಕ್ ಚೂರು ಎಣ್ಣೆ ಪೂಜೋಡು ಪಂದ್ ಎಣ್ಣೆ ಪೂಜಾರೆ ಪೋಯಿನಿ ಯಾನ್. ಎಣ್ಣೆ ಪೂಜಿಂಡ ಪಕ್ಕ ಸೇಮೆ ಬೂರುಂಡು. ಐಟ್ ಜಾಸ್ತಿ ಒತ್ತರೆ ಬಂಗ ಇಜ್ಜಿ. ರಡ್ಡೆಕ್ಲ ಒಂದು ಮಲ್ಪೊಡು, ಮರತ ಒಂದು ಎತ್ಲ ಚೂರು ಪಸೆ ತಾಗವಡು. ಮಾಮಿ ಬಂಡೆರ್ ಐಕ್ಲ ತಾಗಲ ಅದ ಪಟ್ಟ ಆಪುಂಡುಂದು. ಯಾನೊರ ಟ್ರೈ ಮಲ್ತ್ ತೂಕ ಪಂದ್. ಒರಿ ಒರಿ ಇಪ್ಪನಲ್ಲ ಮಲ್ತುದು ತಿನ್ರೆ ಆಪುಂಡತ್ತ ಅಂದ್ ಯಾನ್ ಟ್ರೈ ಮಲ್ತಿನಿ. ಅರಿ ಕಡೆದ್ ಅವೆಕ್ ಸುಮಾರ ಪೊರ್ತು ಆಪುಂಡು. ಅರಿ ನನೆತ್ತಿ ಓಡು, ಎಂಕ್ ಅರಿ ನನೆತ್ತಿ ವರೆಲ ಕೋಡೆ ನೆನಪೊದಿತ್ತಿನಿ. ನಿಕಡ ಪಂದಿತ್ತೆ ಎಂಕ್ಲ ಟ್ರೈ ಮಲ್ಪರೆ ಉಂಡು ಅಂದ್. ಬೊಕ ಎಂಕ್ ಪಕ್ಕ ನೆನಪುಂಡು, ಅರಿತ ಹಿಟ್ಟು ಉಂಡತ ಅವು ಪಾಡ್ದ್ ಮಲ್ಪುವೆ ಅಂದ್. ಆಂಡ ಬಾರಿ ಶೋಕ್ ಆತುಂಡು ಎಂಕ್. ತೂಲೆ, ಏತ್ ಬೇಗ ಆಪುಂಡು. ಬೊಕ್ಕ ಯಾನ್ ಉಂದು ವೈಟ್ ರೈಸ್ ಅತೆ, ಅಂಚದ ಬೊಲ್ದು ಬೊಲ್ದು ತೋಜುಂಡು. ಕಜಾರಿ ಹಿಟ್ಟು ಒಂತೆ ಕಪ್ಪು ಕಪ್ಪು ಆಪುಂಡು ಸೇಮೆದಡ್ಡೆ. ಉಂದು ಬೊಳಂತರಿತ ಹಿಟ್ಟತೆ, ಅಂಚಾದ್ ಲಾಯ್ಕ್ ಆದ್ ಆತುಂಡು. ನಮ್ಮ ತುಳುನಾಡ್ದ ಒಂಜಿ ಫೇಮಸ್ ರೆಸಿಪಿ ಸೇಮೆದಡ್ಡೆ ಪೇರ್. ಆಂಡ ಪೇರ್ ಬೊಡ್ಚಿ ಪಂದ್ ಯಾನ್ ಮಲ್ಪುನ ಅಂದಾಜಿ ಇಜ್ಜಿ ಇತ್ತೆ. ಸೇಮೆದಡ್ಡೆ ರೆಡಿ ಆಂಡ್. ಇಂಚ ಆಂಡ್ ತೂಲೆ. ನನ ಸ್ಟೀಮ್ಡ್ ದೀವೊಡು. ನಮ್ಮ ಪುಂಡಿ ಬೇಯ್ಪಾದಿತ್ತಂಡ ಅವು ಹಿಟ್ಟು ಮಲ್ತದು ಕುಡೊರ ಸ್ಟೀಮ್ ದೀವೊಡೊಂದಿಜ್ಜಿ. ಆನ್ ಇಂಚ ಮಲ್ತದೆ ಬೊಕ ಸ್ಟೀಮ್ ರಡ್ಡ್ಲ ಸೇಮ್ ಆಪುಂಡು. ಪುಂಡಿ ಅಂಡಲ ಬೇಯ್ಪಾವೊಡು, ಉಂದೆನ್ ಅಂಡಲ ಸ್ಟೀಮ್ ಮಲ್ಪೊಡತೆ. ಐಕೋಸ್ಕರ ಯಾನ್ ಪುಂಡಿ ಬೇಯ್ಪಾದಿಜಿ, ಪುಂಡಿ ಬೇಯ್ಪರೆ ಪೋಜಿ. ಯಾನ್ ಡೈರೆಕ್ಟ್ ಆದ್ ಉಂದು ಸ್ಟೀಮ್ ದೀಪೆ ಬಂದು. ಇಂಚ ಜತ್ತೊಂದುಂಡು ತುಲಿ ಶೋಕುಡು. ಇತ್ತೆ ತೊಂದರ್ಗ್ ನೀರು ಪಾಡ್ದು ಗ್ಯಾಸ್ ಆನ್ ಮಲ್ದೆ, ದೀಪೆ ಸ್ಟೀಮಿಗ್. ರಡ್ಡೆಡು ಮೂಜಿ ನಿಮಿಷ ತತ್ತಂಡ ಐಡ್ ಜಾಸ್ತಿ ಬೊಡ್ಚಿ. ಬೊಕ ನೆಕ್ಸ್ಟ್ ಟೈಮ್ ದೇವನ ತಿಂದೆ. ಕಿನ್ನ ತೊಂದರೆ ದೀನಿ ಎನ್ನ ಒಂಚೂರು ತಪ್ಪಾಂಡ್. ಇಜ್ಜಿಂಡ ಮಲ್ಲ ತೊಂದರೆ ದೀತೆಡ್ ಒರಾನೆ ಆತು. ಕಿನ್ನ ತೊಂದರೆ ದೀದಾಂಡೆ ಅನ್ನ ಅಂಚ ಅದು ಎಂಕ್ ರಡ್ಡ್ ಸರಿ ದೀವೊಡಾಪುಂಡು. ಬಾಯಿ ಮುಚ್ಚುವೆ. ಒಂದು ಸ್ಟೀಮ್ ಆತುಂಡು ಇಟ್ಟೆಡ್. ಇಂಚ ಆತುಂಡು ತುಲೆ, ಪುಗೆ ಬರೊಂದುಂಡು. ಬೇಯ್ತದ್ ರೆಡಿ ಆತುಂಡು, ತಿನೊಲಿ. ದೆಕ್ಕ್ ಪೇರ್ ಪಾಡ್ಲ ತಿನೊಲಿ, ಒಗ್ಗರಣೆ ಕೊರೊಲಿ. ದೆಂಬು ಕಾಯಿಂಡ ನುಂಗಾವೊಲಿ. ಇನಿ ಒಂಚೂರು ಬರ್ಸದ ನಮೂನೆ ಉಂಡು, ಅಂಚ ದೆಂಬು ಕಾಯರೆ ನುಂಗಾರೆ ಆಪುಜಿ. ಅಂಚ ಒಗ್ಗರಣೆ ಕೊರ್ರೆಗ್ಲ ಆಪುಂಡು, ಇಂಚ ತಿನ್ರೆಗ್ಲ ಆಪುಂಡು. ಅಂಚ ಕುಡೊಂಜೆನ್ನ ದೀಯೆ. ಉಂದೊಂತೆ ಮಲ್ಲ ಪೂಂಬೆ ಉಂಡು. ಎಂಕುಲ್ನೆಕ್ ಪೂಂಬೆ ಪನ್ಪಿನಿ. ಸೇಮೆದಡ್ಡೆದ ಉಂದು ಅಂಚ ರೌಂಡ್ ಮಲ್ದತೆ, ಐಕೋಸ್ಕರ. ನಿಕುಲು ಪನ್ಪರ್ ಗೊತ್ತುಜಿ ಎಂಕ್. ಇರ್ಲ ಸೇಮ್ ಪೂಂಬೆ ಪನ್ಪರಂದಾಂಡ ಕಮೆಂಟೆಡ್ ಪನ್ಲೆ. ಉಂದುಲ ರೆಡಿ ಆಂಡ್, ಸೇಮೆದಡ್ಡೆ ರೆಡಿ ಆಂಡ್. ನೆಕ್ ಒಂಜ ಕೋರ್ದ ರಸಲ ಎಡ್ಡೆ ಆಪುಂಡು ಗಸಿ ಮಲ್ತದು. ಇಜ್ಜಿಂಡ ಸೇಮೆದಡ್ಡೆ ಪೇರ್ ಎಡ್ಡೆ ಆಪುಂಡು. ಯಾನ್ ಕೋರಿ ಕೈಪಾಡ್ ರೈದ ಪೇರಾಡ್ ದಾಲ ಮಲ್ದಿಜಿ, ಮೀನ್ದೈಪ್ ಮಲ್ದಿತ್ತೆ. ಅಂಚದ ಮೀನ್ದ ರಸ ತೊಟ್ಟುಗು ಒರ ಟೇಸ್ಟ್ ಮಲ್ಪುಗ ಎಂಚ ಆಪುಂಡು ತೂಕ ಅಂದ್. ಅಂಡ ಎಂಕ್ ಮಸ್ತ್ ಶೋಕ್ ಆಂಡ್, ಸೂಪರ್ ಟೇಸ್ಟ್. ಪುಲ್ಪನೆ ಅದು ಬಂಗಡೆದ ರಸಲ ಬೊಕ ಸೇಮೆದಡ್ಡೆಲ ಮಸ್ತ್ ಶೋಕ್ ಆಪುಂಡು. ನಿಗುಲು ಒರ ಟ್ರೈ ಮಲ್ಪಲೆ. ಎನ್ನ ಸೇಮೆದಡ್ಡೆದ ರೆಸಿಪಿ ತೂಯರತ್ತಿ, ಮಸ್ತ್ ಬೇಗ ಆಪುಂಡು. ದಾಲ ಬಂಗ ಜರಿತಿಟ್ಟು ಒಂಜಿ ಇತ್ತುಂಡ ಪಟ ಪಟ ಆಪುಂಡು. ಕಷ್ಟ ಬರೊಡು ಬಂದಿಜ್ಜಿ, ಜಾಸ್ತಿ ಬೇಲೆ ಬಂದಿಜ್ಜಿ. ಅರಿ ಕಡೆವನ ಒಂಜಿ ಬೇಲೆ ಒರಿಯುಂಡು, ಬೇತೆ ಪೂರ ಮಲ್ಪೊಡಾಪುಂಡು. ಅರಿ ಕಡೆವನ ಒಂಜಿ ಬೇಲೆ ಒರಿಯುಂಡು. ಅಂಚ ಯಾನ್ ಇನ್ನಿ ಕೋರಿಯಾಡ್ ಪೇರಾಡ್ ಕಲಿತುಜಿ ಆ ಸೇಮೆದಡ್ಡೆ. ಯಾನ್ ಪಂಡ ಟ್ರೈ ಮಲ್ತುವಿನಿ, ಎಂಚ ಆಪುಂಡು, ಐಟ್ ಬಂಗ ಆಪುಂಡ, ಈಸಿಟ್ ಆಪುಂಡು. ಈಸಿಟ್ ಆಂಡ್. ಅಂಚ ಇತ್ತೆ ಮೀನ್ದ ಕೈಪ್ ಮಲ್ದೆ, ಮೀನ್ದ ಕೈಪ್ ದೊಟ್ಟು ಇತ್ತೆ ತಿನೊಡು ಪಂದುಲ್ಲೆ. ಅಂಚ ನಿಕಲೆಗ್ ಉಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದಿನ್ವೆ. ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆಂಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.